ಒಂದು ಜಗತ್ತದ ಮಾಮಲ್ಲ ಏರ್ಪೋರ್ಟ್ ಸೌದಿ ಅರೇಬಿಯಾಡ್ ಇಪ್ಪುನ ಕಿಂಗ್ಫರ್ಡ್ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ವಿಸ್ತೀರ್ಣಡ್ ಜಗತ್ತದ ಮಾಮಲ್ಲ ಏರ್ಪೋರ್ಟ್ ಆತಂಡು. ಒಂದು ಏತ್ ಮಲ್ಲ ಪಂಡ ಬೆಂಗಳೂರು, ಹೈದರಾಬಾದ್, ಬೊಂಬೆ ಸಿಟಿರ್ದು ಈ ಏರ್ಪೋರ್ಟ್ ಮಸ್ತ್ ಮಲ್ಲ ಉಂಡು. ಈ ಕಿಂಗ್ಫರ್ಡ್ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ದ ಒಟ್ಟು ವಿಸ್ತೀರ್ಣ 776 ಸ್ಕ್ವೇರ್ ಕಿಲೋಮೀಟರ್. ಬೆಂಗಳೂರಿನ ವಿಸ್ತೀರ್ಣ 741 ಸ್ಕ್ವೇರ್ ಕಿಲೋಮೀಟರ್. ಬೊಂಬೆದ ವಿಸ್ತೀರ್ಣ 504 ಸ್ಕ್ವೇರ್ ಕಿಲೋಮೀಟರ್. ಅಂಚನೆ ಹೈದರಾಬಾದ ವಿಸ್ತೀರ್ಣ 510 ಸ್ಕ್ವೇರ್ ಕಿಲೋಮೀಟರ್ ಆತಂಡು. ಈ ಏರ್ಪೋರ್ಟ್ ದ ಕಟ್ವಾನಾನೆ 30.75 ಕಿಲೋಮೀಟರ್ ದತ್ತು ಜಾಗಿನ ಆಕ್ರಮಿಸಾದುಂಡು. ಪ್ರತಿ ವರ್ಷಲ 5 ಮಿಲಿಯನ್ ಪಂಡ 5 ಕೋಟಿರ್ದು ಹೆಚ್ಚಿನ ಪ್ರಯಾಣಿಕರು ಈ ಏರ್ಪೋರ್ಟ್ ದ ಮುಖೇನ ಪ್ರಯಾಣ ಮಲ್ಪುವೆರು. ಅಂಚಾದು ಈ ಏರ್ಪೋರ್ಟ್ ಜಗತ್ತಿದ ಮಾಮಲ್ಲ ಏರ್ಪೋರ್ಟ್ ಪಂದು ಲೆಪ್ಪುವೆರು.